ಹಾಯ್ ಯಾನಿ ನಿನಗೆಲೆಗೆ ಒಂಜಿ ಪೊಳಂತರೆಟ್ ಒಗ್ಗರಣೆದ ಪುಂಡಿ ಮಲ್ತ್ ತೋಜೊಂದುಲ್ಲೆ ಮಸ್ತ್ ರುಚಿ ಆಪುಂಡು. ಇಂದು ಎಂಚ ಮಲ್ಪೊಂತುಕ ನೆಕ್ಕ್ ಯಾನ್ ಒಂಜಿ ರಡ್ಡ್ ಗ್ಲಾಸ್ ದಾದ್ ಪಂಡ ಒಂಜರೆ ಪಾವು ದಾದ್ ಅರಿ ಪಾಡ್ದೆ. ಅರಿನ ಒಂಜಿ 2 ಗಂಟೆ ನನೆರೆ ಬಿಡ್ತೆ ಮಸ್ತ್ ಪುರ್ತು ನನೆ ಉಡೊಂದು ಅರಿ ಎಡ್ಡೆ ಆಪುಂಡದಾಗ ಇನ್ನು ಮಿಕ್ಸಿ ಜಾರ್ ಪಾಡ್ದೆ ಗ್ರೈಂಡ್ ಮಲ್ತಿಗೆ ತಂದೆ. ನೆಂಚ ಗ್ರೈಂಡ್ ಮಲ್ತಿಗೆ ತಂದೆ ಗ್ರೈಂಡ್ ಪಂಡ ಮಸ್ತ್ ಸಣ್ಣ ಒಡೊಂದು. ಇತ್ತೇನು ಒಂಜಿ ಕಡಾಯಿ ದೀತೆ ಆ ಕಡಾಯಿಗ್ ತಾರೆದ ಎಣ್ಣೆ ಪಾಡೊಂದುಲ್ಲೆ ಒಗ್ಗರಣೆಗೆ. ಈಗ ಇಂಚೋರ ಟ್ರೈ ಮಾಡ್ತಿಲ್ಲ ಪುಂಡಿ ನಮ್ಮ ಉರುಪಿಲ ರೀತ ಪುಂಡಿಲ ಹಾಪುಂಡು ಉಂದುಲ ಪುಂಡಿಲ ಹಾಪುಂಡು ಸಾಸಿಮಿ ಪಾಡುಂಡೆ ಅನ್ನೆಗ್ ಬಾರಿ ರುಚಿ ಆಪುಂಡು ಇಂಚ ಅವರ ಮಲ್ತದ ತಿಂಡ. ಸಾಸಿಮಿ ಪುಡೈ ಬೊಕ್ಕ ಬೇರ್ ಸೊಪ್ಪು ಪಾಡೊಂದುಲ್ಲೆ ಅನ್ನೆಗ್ ಇತ್ತೇನೆಕ್ಕೆ ಅನ್ನ ಕಡ್ಲೆಬೇಳೆ ಪಾಡುವೆ. ಕಡ್ಲೆಬೇಳೆ ಅಂತ ಜಾಸ್ತಿ ಪಾಡ್ಲೆ ರುಚಿ ಆಪುಂಡು ತಿನ್ನಗ. ಕಡ್ಲೆಬೇಳೆ ಒಂಚೂರು ಫ್ರೈ ಆವಡು. ಅಂತೆ ಪೊರ್ತು ಕಡ್ಲೆಬೇಳೆನ ಸರಿಟ್ ಫ್ರೈ ಮಲ್ತೊಂಡೆ. ಕಡ್ಲೆಬೇಳೆ ಎಡ್ಡೆ ಫ್ರೈ ಒಂದು ಬೈದುಂಡು ಈತೆನ್ನಕ್ಕೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡುವೆ. ಒಂಜಿ ನೀರುಳ್ಳಿ ಪಾಡೊಂದುಲ್ಲೇನು ನೀರುಳ್ಳಿಲ ಅಂತೆ ಫ್ರೈ ಮಲ್ಪೊಡು. ನೀರುಳ್ಳಿ ಮಾತ್ರ ಸಣ್ಣ ಕಟ್ ಮಲ್ತದ್ ಪಾಡ್ಲೆ ಬೇಗ ಫ್ರೈಲ ಹಾಪುಂಡು ಪಕ್ಕ ಪುಂಡಿ ಮಲ್ಪರೆಗ್ ಲಾಯ್ಕ್ ಹಾಪುಂಡು. ಉದ್ದ ಉದ್ದ ಕಟ್ ಮಲ್ಪೊಡ್ಚಿ ಸಣ್ಣ ಕಟ್ ಮಲ್ತದ್ ಗೆತೊನ್ನೆ. ನೀರುಳ್ಳಿಲ ಒಂತೆ ಫ್ರೈ ಒಂದು ಬತ್ತುಂಡು ನೆಕ್ ರುಚಿಗೆ ಬೋಡು ಆತ ಉಪ್ಪು ಪಾಡೊಂದುಲ್ಲೆ. ಯಾನ್ ಅರಿ ಕಡೆನಾಗ ಉಪ್ಪು ಪಾಡ್ದಚಿ ಜೊತೆ ನೆಕ್ಕೆ ಉಪ್ಪು ಪಾಡುವೆ. ನೀರುಳ್ಳಿಲ ಬೇಗ ಫ್ರೈ ಆಪುಂಡು ರುಚಿಕ್ಲ ಉಪ್ಪು ಸರಿಯಾದ ಮಿಕ್ಸ್ ಆದಿಪ್ಪುಂಡು. ಈತೆ ನೆಕ್ ಕಡಿದೀತಿನ ಬಂದನ್ ಪಾಡೊಂದುಲ್ಲೆ. ನಿಕಲೆಗ್ ಗ್ಯಾಸ್ ಸ್ಲೋ ದಿಲ್ಲ ಇತ್ತೆ ಮಾತ್ರ ಬಂದ ನೀರ್ ದೊಟ್ಟು ಮಿಕ್ಸ್ ಮಲ್ತ್ಲ ಪಾಡುಲಿ ಇಜ್ಜಿಂಡ ಫಸ್ಟ್ ಬಂದ ಪಾಡ್ದು ಅದನ್ನೇ ನೀರ್ಲ ಮೈಪುಲಿ ನೀರ್ಲ ಪೈತದ ಸರಿ ಮಿಕ್ಸ್ ಮಲ್ಪೆ. ನಿಕಲೆಗ್ ಅಂದಾಜಿ ಬರ್ಪುಜಿಂದಾಂಡ ಹಿಟ್ಟು ದೊಟ್ಟಿಗೆ ಅರಿ ಬಂದ ದೊಟ್ಟಿಗೆ ನೀರ್ ಮಿಕ್ಸ್ ಮಲ್ತದ್ಲ ಮೈಪುಲಿ. ಒಂದು ಬಂದ ಒಗ್ಗರಣೆಗೆ ಮೈತಾಯಿ ಬೊಕ್ಕ ಸರಿ ಚಮಚೊಡಿಂಚ ಮಿಕ್ಸ್ ಮಲ್ತೊಂದಿಪ್ಪೊಡು. ಇಜ್ಜಿಂದಾಂಡ ಹಿಟ್ಟು ಏನಾಪುಂಡು ಒಂಜಿ ಕಡೆಟ್ ತರ ಗಂಟು ಗಂಟುದ ಲೆಕ್ಕ ಹಾಪುಂಡು ಅಂಚ ಅವರೆ ಬಿಡೋಡ್ಸಿ ಸರಿ ಮಿಕ್ಸ್ ಮಲ್ತೊಂದಿಪ್ಪಲೆ ಮಸ್ತ್ ರುಚಿ ಆಪುಂಡು ಒಂದು ಪುಂಡಿ. ಇವರ ಟ್ರೈ ಮಲ್ತು ತೂಲೆ ಏರ್ಲ ಐತ ಮುಟ ಮಲ್ತಿಚಾರಂಡ. ಎನ್ನ ಮಾಮಿಗೊಂದು ಮಸ್ತ್ ಇಷ್ಟ ಎದ್ದಿನೋಡು ದಿಂಚಿ ಪನೊಂದಿತ್ತರು ಮಲ್ಪರ ಅಂಚಾನು ಒಂದಿನಿ ಪುಂಡಿ ಮಲ್ತಿನಿ ಚೆನ್ನ ಒಂತೆ ಪಿರಿತಿತ್ತಿನ ತಾರಾಯಿಲ ಪಾಡುವೆ. ಒಂದು ಇಷ್ಟ ಇತ್ತಿನಂಗುಲ್ ಪಾಡುಲಿ ಅಂಡ ರುಚಿ ಹೆಚ್ಚು ಆಪುಂಡು ತಾರಾಯಿ ಪಾಡ್ನೆಟ್ ಅಷ್ಟದ ಅಂಚದನ ನೆಕ್ ತಾರಾಯಿಲ ಪಾಡ್ದು ಇಂಚ ಮಿಕ್ಸ್ ಮಲ್ತೊಂದುಲ್ಲೆ. ನಿಕಲೆ ಒಂದೊಂಚೂರು ಕಲರ್ಫುಲ್ ತೋಜಂಡ ನೆಕ್ ಚೂರು ಮಂಜೊಲ್ದ ಪೊಡಿಲ ಪಾಡೊನೊಲಿತ್ತೆ ಸರಿ ಮಿಕ್ಸ್ ಆವಡ್ ದುಂಬೆ ಪಾಡೊಂಡ್ಲೆ ಇಟ್ಟು ಅಂತ ನೀರ್ ಇಪ್ಪನಾನೆ ಪಾಡ್ಲೆ ಕರೆಕ್ಟ್ ಮಿಕ್ಸ್ ಆಪುಂಡು. ಒಂತೆಗೆ ತೂಲೆ ಗಟ್ಟಿ ಗಟ್ಟಿ ಅವನ್ ಬತ್ತುಂಡು ಕೈ ಬುಡಂತ ತಿರ್ಗಾವಡು ಕೈ ಬುಡ್ದು ನಿಗುಲು ಅಪ್ಪುರ್ ಗಲ್ಗೆ ಗೊರ ಇಂಚ ಮಲ್ತರಂದಂಡ ಹಿಟ್ಟು ಗಟ್ಟಿ ಗಟ್ಟಿ ಆಪುಂಡು ಒಂಜಿ ಕಡೆ ಮುದ್ದೆ ಮುದ್ದೆ ಆಪುಂಡು ಅಂಚ ಮಲ್ಪೊಡ್ಚಿ ಸರಿ ಮಿಕ್ಸ್ ಮಲ್ತೊಂದೆಪ್ಲೆ. ಕರೆಕ್ಟ್ ಮಿಕ್ಸ್ ಆವೊಂದು ಬತ್ತುಂಡು ಹಿಟ್ಟು ರೆಡಿ ಆವೊಂದು ಬತ್ತುಂಡು. ಒಂಚೂರು ಮಾತ್ರ ಚಪ್ಪೆ ಅವರ ಬುಡೋಡು ಹಾಪುಂಡು ಬೆಚ್ಚ ಬೆಚ್ಚ ಮಸ್ತ್ ಚಪ್ಪೆಲತ್ತು ಅದ ಚಪ್ಪೆ ಒಂದು ಬನ್ನಾಗ ಚೂರು ಕೈಗೆ ಎಣ್ಣೆ ತಗ್ಗದು ಪುಂಡಿ ಮಲ್ಪೊಡು ಹಾಪುಂಡು.
ಒಂಜಿ ಸರಿ ಮಿಕ್ಸ್ ಆಂಡ್ ನನೈತೆ ತೊಂದುರುಡು ನೀರು ದೀತೆ ನೀರು ಬೆಚ್ಚಾಯಿನೆಕ್ ಒಂಜಿ ಪುಂಡಿನೆಕ್ ಮಲ್ತ್ ದೀಪೆ ಒಂದು ಈತ್ ಮಲ್ಲ ಶೇಪಗು ಪುಂಟಿ ಮಲ್ತ್ ದೀವೊಡು ತಾರೈ ಪಾಡ್ನೆಟ್ ಹೆಸರ ರುಚಿ ಎಡ್ಡೆ ಆಪುಂಡು ಪೂರ ಪುಂಡಿಲ ಬೆಯ್ಯರೆ ದೀಪೆನ್ ಮಸ್ತ್ ಸಾಫ್ಟ್ ಸಾಫ್ಟ್ ಆದೆ ಆಪುಂಡು ಪುಂಡಿ ಉಂದು ಒಂಜೆಂಚೆ ಮಲ್ತುದು ಫುಲ್ ತೊಂದು ರೆಡಿ ಮಲ್ತ್ ದೀಪೆನ್ ಪೂರ ಪುಂಡಿ ದೀಯ ಬೆಯ್ಯರೆಗ್ ಇತ್ತೆನೆಕ್ ಬಾಯಿ ಮುಚ್ಚುವೆ ಸರಿ ಸಿಕ್ಕೆಲ್ಲ ಬರೊಂದುಂಡು ತುಲೆ ಇತ್ತೆ ಪುಂಡಿ ಬೇಯ್ತುದು ರೆಡಿ ಆತುಂಡು ತೋಜಾವೆ ನಿಕ್ಲೆಗ್ ಇಂಚ ಆತುಂಡು ತುಲೆ ಬೆಚ್ಚ ಬೆಚ್ಚ ಪುಂಡಿಲ ಚಟ್ನಿಲ ಮಸ್ತ್ ರುಚಿ ಆಪುಂಡು ಇಂಚನೆ ತಿನ್ನೊಲಿ ತಾರಾಯಿ ಪಾಡ್ನೆ ಹೆಸರದು ಇಜ್ಜಿಂದ ಅಂಡ ಚಟ್ನಿ ದೊಟ್ಟುಲ ತಿನ್ರೆ ಆಪುಂಡು ಪುಂಡಿ ಚಟ್ನಿ ರೆಡಿ ಆತುಂಡು ನಿಕುಲು ಎಂಚ ಟ್ರೈ ಮಲ್ಪೆ ನಿಕುಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪೆ ಕಮೆಂಟ್ ಮಲ್ಪೆ ಬೊಕ್ಕ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪೆ ಓಕೆ ಬಾಯ್.